Hello, hi, ನಮಸ್ತೆ, welcome back to my YouTube channel. ಈ ವ್ಲಾಗ್ ಒಂಜಿ ಪನರುಂಡು. ಹಾಯ್ ಪನ್ನ ಅಶ್ವಿತೇರೆ. ನಮಸ್ಕಾರ. ಸಂಕ್ರಾಂತಿದ ಪೂಜೆ ಉಂಡು. ಎನ್ನ ಪೇಡ್ ಡ್ರೈವರ್. ಅವ ಒಂಜಿ 10 ನಿಮಿಷ ಮಾತ್ರ ಎನರ್ಜಿ ಬಟ್. ದಯ್ ಈ ವಿಡಿಯೋ ಮಿನಿ ಈರೆಗ್ ರೀಚ್ ಆದಿತ್ತನ ಎಂಕೊಂಚಿ ಕಮೆಂಟ್ ಮನ್ಪುಲೆ ಪ್ಲೀಸ್. ಎಲ್ಲ ಪಾತ್ರೆ ನಮ್ಮ ಮಾಮೂಲಿಗೆ. ನಮ್ದೇ ಹಾವಲಿ ಯಾರೇನ್ ಕೇಳುದು ಕುರ್ಚಿ ಹಾಕಿ ಕೆಂಕ್ಲಲ್ಲ ವಾಯಿರಲ್ಲ ಎಂಡ ಬಂಗ ಸರಿಗಮಪ. ಅಡ್ಡ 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 ಅಂಚೆ. ನೀರ್ ಚೇಂಜ್ ಅಂತಾನ. ನಮಕ್ ಬೋಡೈನ ಚೇಂಜ್. ಸ್ಮಾರ್ಟ್ ಎನ್ನ ಸ್ಮಾರ್ಟ್. ಓರ್ದಲ್ಲ ಮಂಗದಲ್ಲ ಮದಿಮೆ. ಚೆಲ್ಲೈತದೆ. ಲೆತ್ತಿದರು ವನಸ್ಸಿಗೆ ಹೋಗಲ್ಲ ಸಂಜೆ ಶೋಕದ ಶೋಕಿದೆ. ಮದಿಮೆ ಆಗಿ ಇಷ್ಟು ಜಂಚ ಕ್ಯಾನ್ಸಲ್ ಅಂತ ನಿಂಗೆ. ಕಾರ್ ಕಪ್ಪಾಂಡ ಅದೇ. ಯಪ್ಪ, ಎಂಚಿನ ತುಲೆ. Rakshit Shetty likes me, I don't know, but I likes. ಬುಡದಿ ಪಿರವು ಕೊಲ್ಲನೆ ಬೇಜಾರಪ್ಪನ ಕಣ್ಣನ್ಯಾಗ. ಖುಷಿ ಅಂಡ. ಅಮ್ಮ ಹಾಯ್ ಪಲ್ಲೆ. ತರವಾಡ ಮನೆ. ನಾನ್ ಏನು ಮಾಡ್ಲಿ ಸ್ವಾಮಿ, ನನ್ನ ಹುಡುಗಿ ನಾಯಿ ಪ್ರೇಮಿ. ಸೈಕ್ಯ ನೀರಿನ ಮದಿ ಮೇಲೆ. ಹಲೋ, ಹಾಯ್, ನಮಸ್ತೆ, welcome back to my YouTube channel. ಯಾನಿಕ್ಲ ರಕ್ಷಿತಾ ಶ್ರೀ ಇದು. ಸೊ ಇನ್ನು ನಮ್ಮ ಪೋಂದಲ್ಲ ಕುಟುಂಬದಿಲ್ಲಗ ಪಂಡ ಸಂಕ್ರಾಂತಿದ ಪೂಜೆ ಉಂಡು. ಮದಿಮೆದ ಕೋರೆಲ ಪೂಜೆ ಜನ ಅಂಚ ಈ ಸರ್ತಿ ನಮ್ಮ ಪೋಂದುಲ್ಲ. ಎಂಚ ಆಪುಂಡು ವೆದರ್? ಎಂಚ ಉಂಡಿ? ವರ್ಷ ಒಂಜಿ ಸ್ಟಾರ್ಟ್. ಕೂಡ ಕರೆಕ್ಟ್. ಇನಿ ಕೂಲ್ ಅದುಂಡು, ಫುಲ್ ಚಿಲ್. ಅಲ್ಪ ಬೇರೆ. ಪಂಡ್ರ ಶಿಶಿಲ ಪಂಡ ಒಂಚೂರು ಮಸ್ತ್ ನೇಚರ್ ಪ್ಲೇಸ್ ಅಂತ ಜಾಸ್ತಿ ಇಪ್ಪು ಬರ್ಸ ಇದೈತು ಪರರ. ಇನಿ ಬೊಲ್ ಬೊಲ್ಪುಗೆ ಬರ್ಸ ಉಂಡು. ನಮ್ಮ ಪಿದೈ ಪೋಂದುಲ್ಲ ಅಂದು ಗೊತ್ತು ಜಂಚನ ಅಂದ್. ವೆದರ್ ಕೂಲ್ ಇಚ್ಚ. ವೆದರ್ಲ ಕೂಲ್ ಉಂಡು. ಸಂತೆ. ಎನ್ನ ಪೇಡ್ ಡ್ರೈವರ್ ಏತ ಸ್ಯಾಲ್ರಿ ಎತ್ತಿದ್ದೀನಕ್ಕ? ಸ್ಯಾಲರಿ. ಏತು? ಹಂಡ್ರೆಡ್ ಆಫ್ ಜವ್ ಆಫರ್ ರಿವೀಲ್ ಮಾಡ್ತಾರೆ. ಓ ದೇವಿರೆ, ಕೊರ್ಪುಣೆ ಅನಕ ಫೋನಲ್ಲಿ. ಕಾಂಟ್. ಮಸ್ತ್ ರಶ್ ಈ ಬರ್ಸ. ಕುಡ್ಲದ ಪ್ರಾಬ್ಲಮ್ ಐತೆ, ಎಲ್ಲೆಲ್ಲ ಬರ್ಸಗ್ಲ ಟ್ರಾಫಿಕ್ ಆಪುನು. ಅಯ್ಯೋ. ಈ ಅನ್ಎಕ್ಸ್ಪೆಕ್ಟೆಡ್ ಬರ್ಸರ್ತಾರ ಚಟ್ನಿ ಒಂದು ಬಂದಿದ್ದೆ ಪೂರ ಇರ್ಲ ಪಾಪ. ಈ ಪೂರಲ್ಲ ಏರ್ಲ ಎಕ್ಸ್ಪೆಕ್ಟ್ ಅಂತಿತ್ತು. ಹಾ, ಬರ್ಸ ಜೋರ್ ಬರಂಗ ಏನಂದ ವಾಯ್ಸ್. ಎಂಚ ಉಂಟು ಔಟ್ಫಿಟ್? ರೇಟಿಂಗ್ 10 ಡೇಟ್. 10 ಕೊರಡ ಐದು ಜಾಸ್ತಿ ಬರ್ರ ಆಗ್ತದೆ. ಓ, ಅದು ಕೊರಿಯರ್. ಅಲ್ಲ, ಆತ ಬರ್ಸಿರ್ತೇನೆ ಮೂಲು ಕಣ್ಣು ಬಿಟ್ರೆ ತೀರನತು ದೊಂಬುಂಟು ಎಂಚನೆ. ಐತಿ ಡೇಟ್ಲ ಪಡಿ ಪಡಿ ವರ್ಷ. ಆಯ್ತಾ, ಒಂಚೂರು ಚೂರ ಪಿರ ಬರ್ಸ ಪಿರ ಅಂಚನೆ ದೊಂಬು. ಹ್ಮ್ ಹ್ಮ್ ದಾದ ಗೊತ್ತಾ, ಪಿದೈ ಬರ್ಸ ಉಂಟು, ಉಲೈ ಒಂಚೂರು ಪಂಡ ಬ್ರೈಟ್ನೆಸ್ ಉಂಟು. ಈ ಇದಕ್ಕೊಂಜಿ ಸಿಂಕ್ ಆಪುನೊಂಜಿ ಪದ್ಯ ಉಂಟು. ಬಿಸಿಲು ಮಳೆಯು ಕೂಡಿದವು, ದಗಿಯನ್ನು ತಂಪು ಮಾಡಿದವು, ಕೋತಿಗೂ ಕೋಳಿಗೂ ನೆಂಟತನ. ಹೆಂಗ್ರಿ ನೆಕ್ಸ್ಟ್ ಗೊತ್ತು ಜಾವ ಓರ್ದಲ್ಲ ಮಂಗದಲ್ಲ ಮದಿಮೆ. ಚೆಲ್ಲೈತದೆ. ಲೆತ್ತಿದರು ವನಸ್ಸಿಗೆ ಹೋಗಲ್ಲ ಪರ್ಪರ ಎಂಕುನುಂಟು. ಸನ್ನಿ ಮದುವೆ ಶನಿವಾರ ಊಟಕ್ಕೆ. ಬನ್ನಿ ಗುರುವಾರ, ಗುರುವಾರ ಪೂರ ವನಸ್ಸು ಇನಿ ಇನಿ ಗುರುವಾರನೇ. ಅವು ಐದು ಬುಧವಾರ ಇಪ್ಪಡೆ. ಅಂದ ನೀರ್ ಚೇಂಜ್ ಅಂತಾನ. ನಮಕ್ ಬೋಡೈನ ಚೇಂಜ್. ಸ್ಮಾರ್ಟ್ ಎನ್ನ ಸ್ಮಾರ್ಟ್. ಬರ್ಸನೆ ಮನುಷ್ಯರ ಕನ್ಫ್ಯೂಷನ್ ಅಂತ ಒಂದು ರಡ್ಡು ದಿನ ಎಂಚಿ. ಇದಕ್ಕೆ ಹೇಳುದು ಮಂಗಳೂರು ಅಂತ ಅದ. ವಾಸಿ ಇಲ್ದಂಡೆ ಎಂಚ ಎಪ್ಪುಡೊಂದು ಏರೆಗ್ಲ ಗೊತ್ತಿಪ್ಪುಜಿ. ದಿನಕ್ಕೆ ಮೂಜಿ ಮೂಜಿ ಸೀಸನ್. ಆಕ್ಚುಲಿ ದಾದ ಬಣ್ಣ ಇಂಕ ಮ್ಯೂಸಿಕ್ ಪನ್ನ ನೆನಪಾಂಡೆ. ಇಂಕ್ ಒಂಜಿ ಆಸೆ ಇತ್ತು ಎನ್ನ ಮದುವೆಗೆ ಆ ಟ್ಯೂನ್ ಪಾಡೋಡು. ಓ ಟಿಟ್ ಟಿಟ್ ಟೆರಡಿ ಟಿಟ್ ಟೆರಡಿ ಡಿ ದಾದನ ಮಸ್ತ್ ಒಂಜಿ ಶೋಕದ ಶೋಕಿದೆ. ಮದುವೆ ಆಗಿ ಇಷ್ಟ ಜಂಚ ಕ್ಯಾನ್ಸಲ್ ಅಂತ ನಿಂಕ್ಲು ಈರೆಗೋ ಮ್ಯೂಸಿಕ್ ಪಾಡೋಡು. ಆಯ್ತಾ, ಪೂದೆ ತನಡು ಪೂದೆ ತಂಡ್ರು ಪೂತಿರು ರಾಜ್ ಪೂ ಪೂ ದೇವರಿಗೆ ದೈವಗು. ಈಗ ದೈವ. ದೈವನ ಇದಕ್ಕೆ ಸೇವಂತಿಗೆ ಇಂದೆ ಇಂದು ತೂಲೆ ವ್ಯೂ ತೂಲೆ. ಖಾರ ಖಾರ. ನಮ್ಮ ಊರು ನಮ್ಮ ಫೋನ್ದಲ್ಲ ಜನ ತುಲೆ ಅಲ್ಮ ಜೀವನ ಶುರು ಅವನುಂಡು ಇತ್ತೆ ಇನಿತ್ತ ಜೀವನ ಮುಕ್ಲ ಪೂರ ಅಂಚಿಂಚ ಅವನುಂಡು. ಇಂಚಿದಕ್ಲ ಅಂಚಿ ಪೋಪೇರು, ಅಂಚಿದಕ್ಲ ಇಂಚಿ ಬರ್ಪೇರು, ಈತೆ ಜೀವನ. ಬಸ್ತೆ ಇಲ್ಲಿ. ತುಲೆ ಗವರ್ಮೆಂಟ್ ವೆಹಿಕಲ್, ಗವರ್ಮೆಂಟ್ ವೆಹಿಕಲ್ ಅಲ್ಲ ಪುಗೆ ತುಲೆಗೆ. She, government ದಕ್ಲ ಈತ್ ಪೊಲ್ಯೂಷನ್ ಮಂತನ. ಕಾರ್ ಕಪ್ಪಾಂಡ ಅದೇ. ಯಪ್ಪ, ಎಂಚಿನ ತುಲೆ. ಕಪ್ಪು ಕಪ್ಪ ಆಪುನ. ಸತ್ಯ. ನಾಲ್ಕ ಸಾರಿತ್ರಿಕ ಎಂಗ್ ನಾಲ್ಕ ಸಾರಿತ್ರಿಕ ಎಂಗ್. ಎನಕಂಡ ನಿಂಕ ಸಾಂಗ್ ಪ್ಲೀಸ್. ಈ ಸಾಂಗ್ ಪನಂದೇನು ಬ್ಲಾಗ್ ಅಂತ ಬುಜ್ಜಿ. ಸಾಂಗ್ ಬರ್ತು. ಪಲ್ಲೆ. ಸ್ವರ ನೇಚೆಂಗ್. ಈರೊಂಚೂರು ಪನೆ ಯಾರು ಬೊಕ್ಕ ಇದಕ್ಕೆ ಕಂಟಿನ್ಯೂಷನ್ ಪಲ್ಲೆ. ಪನೆ ಸಾಂಗ್ ಪನೆ. ಗೊತ್ತಿಜ್ಜಿ. ಹಾ, ಹೆಂಗ್ ಸಾಂಗ್ ಕನ್ನಡ. ಏರ್ ಬರ್ಲಿ, ಏರ್ ಬರ್ಲಿ ತುಗ ಬಾರಿ ಉಂಟು ಪರೆ. ಯಾನ ಈ ಸಿಚುವೇಶನ್ಗೆ ಇಂಚ. ಯಪ್ಪ, ಓಲ್ ಒಂಜಿ ಪನ್ಲೆ. ದಮ್ ದರೆ ದಮ್ ದರೆ ದಮ್ ದರೆ ದಮ್ ದರೆ ದಮ್ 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 ದರೆ ದಮ್ ದರೆ ದಮ್ ದರೆ ದಮ್ ದರೆ ದಮ್ ದಮ್. ಕಥೆಯೊಂದ ಹೇಳಿದೆ ಬರಿ ಗುರುತುಗಳೇ ಕಾಲೇಜಲ್ಲಿ, ಕಾರಿಡಾರ್ ಹಾಲ್ ಅಲ್ಲಿ ಸಾಗಲು. ಎಂಕ್ ಈ ಪದ್ಯ ಇಷ್ಟ ಪಂಡ ರಕ್ಷಿತ್ ಶೆಟ್ಟಿ ಎಂಕ್ ಇಷ್ಟ. Rakshit Shetty likes me, I don't know, but I likes. ಈ ವ್ಲಾಗ್ ಒಂಜಿ ಪನರುಂಡು. ಆಕ್ಚುಲಿ ಇಂಗ್ ಮಸ್ತ್ ಫೇವರೇಟ್ ಆಕ್ಟರ್ ಪಂಡ ರಕ್ಷಿತ್ ಶೆಟ್ಟಿ. ದಾದ ಪಂಡ ಅರ ಪರ್ಸನಾಲಿಟಿ, ಅರ ಮೂವಿ ಚೂಸಿಂಗ್, ಅರ ಡೈರೆಕ್ಷನ್ ಥಾಟ್ಸ್. ಈ ವಿಡಿಯೋ ಮಿನಿ ಈರೆಗ್ ರೀಚ್ ಆದಿತ್ತನ ಎಂಕೊಂಚಿ ಕಮೆಂಟ್ ಮನ್ಪುಲೆ please. So Rakshita fan of Rakshit Shetty. And ಬುಕೊಂಜಿ ಪನ್ರುಂಡು, ಈರ್ ಚಾರ್ಲಿ ಮೂವಿ ಮಂತಿಲೆಕನೆ ಎಂಕೊಂಜಿ ಇಲ್ಲ ಕೊಂಜಿ ನಾಯಿ ಕೊನ ದೀತೆರ್ ಅವ್ಲ ರೋಡ್ ಸೈಡ್ ದಿಕ್ಕಿನ. ಹಿ ಸೋ ಕ್ಯೂಟ್ ಅಂತ ಅಂದೆಟ್ ವಿಡಿಯೋ ಪಾಡ್ಬಾನ ಶೋಕುಲ್ಲೆ ಆನ ಪುದರ್ಲ ಚಾರ್ಲಿ ಇಂದೆ. Rakshit Shetty and Charlie, Rakshita and Charlie. ಇರ್ನ ಒಪಿನಿಯನ್ ಇರ್ದಲ್ಲ ಪಂಡ್ರುಂಡ. ಆಕ್ಚುಲಿ ಇಂದುಲ ಎಂಕ್ ತಿಕ್ಕುನ ಎಂದಕ್ಲ ಚಾರ್ಲಿ ದಿಕ್ಕ ಅಂದ್ರಲೆ ಸರಿಗಮಪ. ಕೈ ಕಚೋದಾಕು ನಾನು ವಿಡಿಯೋ ಪಡಿತು ಅಂದಿ. ಕೋಡಿಗೆ ಅಂಡಿ. ಎರಡಿತ್ರ ಅದೇ. ಸೀದಾ ಜತ್ತದ ಯೂಟರ್ನ್ ಹಾಕ್ಲಿ, ಹಾಕ್ಲಿ, ಹಾಕ್ಲಿ. ಹಾಕಿದ್ರೆ ಒಂದಿಟ್ಟು ನಮ್ಮ ಪೋಯಿನದ. ನಮ್ಮ ಇಂಡಿಯನ್ಸ್ ಐತೆ ನಾವು ಕಾಪುಂಡು ಒಂದು ಮನ್ಪರ ಬಲ್ಲಿಂದ ಪನ್ಕಂದ ಆಪುಂಡು ಪನ್ಪು ಜಾತಿ ಪಂಡ ಬೊಕ್ಕ ಪಿರಗೆ ಬೊಕ್ಕ ಎಂಕ್ಲಲ್ಲ ವಾಯಿರಲ್ಲ ಎಂಡ ಬಂಗ. ವೈರಲ್ ತಾವು ವಿಡಿಯೋ ಮಲ್ಪಡಿತ್ತು ಈರ್ನ ವಿಡಿಯೋಗ್ರಫಿ ಸಮಯ. ಇಂದ ಆದಂದು ಮುಲು ಡ್ರೋನ್ ಇರ್ತದೆ ಅಂಚಿಂಚಿ ರಪ್ಪ ರಪ್ಪ ತಿರ್ಗವರ. ಅದೇ. ಡ್ಯಾಶ್ ಕ್ಯಾಮ್ರಾ ಮೇಲೆ ಲೈಟ್ ಎಲ್ಲ ರೆಕಾರ್ಡ್ ಆಯ್ತು. ಛೆ, ಹೋಟೆಲ್ಗೆ ಇನ್ನು ಛಾಯಾ ತಿಂಡಿ ಕೊಟ್ಟು ಹೊರಡುದು. ರೆಡಿ. ರೆಡಿ. ಒಂಜಿ ಫುಲ್ ಅದಾಂಡ್ ನನ್ನ ಫುಲ್ ಎನರ್ಜಿ. ಅವ ಒಂಜಿ 10 ನಿಮಿಷ ಮಾತ್ರ ಎನರ್ಜಿ. ಬೊಕ್ಕ ದೈ. ಕಾವಲ್ ಬೇರೆ ಮೂರು ಬೇರೆ ಮೂರು. ಇಚ್ಚಿಚ್ಚಿ ಫುಲ್ ಎನರ್ಜಿ ಇತ್ತೆ ಆಂಡ್. ನಮ್ಮ ಆಲ್ಮೋಸ್ಟ್ ಉಜಿರೆ ಬತ್ತ. ಇತ್ತೆ ನಮ್ಮ ಮಾಮನ್ನೆರ್ ಬರ್ಪೆರ್, ನಮ್ಮ ಪ್ಲೇಸ್ ಶಿಫ್ಟ್ ಆಪುಂಡು. ಪುಡಿ ಕೈತಲ್ಲಿ ಇತ್ತನ ಖುಷಿ ಆಪುಂಡೆ ಬೊರ್ಚಿಂದ ಆಪುಂಡ? ಐತಲ್ಲಿ ಇತ್ತಂಡ ನಕ್ಕಿದೆ ನಕ್ಕಿದೆ ಯಾವ. ಲೈಫ್ ಏಪಲ ಎಂಟರ್ಟೈನ್ಮೆಂಟ್ ಅಂದ್ ಇಪ್ಪೊಡು, ಗೊತ್ತುಂಡ? ಇರ್ ನಂಚಿನ ಬೋರಿಂಗ್ ಅದಿಪ್ಪರಲ್ಲಿ. ಓಂಡ್ ಮೆಲ್ಲ ಬ್ರೇಕ್ ಮಾಡಿ. ಕೆರ್ತ್ವಿ ಇತ್ತೆ. ರಿಕ್ಷಾದ. ಅದಾ ಆ ಮೂಜಿ ಕಾರ್ದ ರಿಕ್ಷಾದೊಳಗೆ ಇಂದುವೆರಾ? ಕಾರ್ ದತ್ತಿ ಮೂಜಿ ಟೈರ್ ದವು. ದಾದನ್ ಕಾರ್ ಪಂಡ್ರಲ್ಲಿ ಉಂಡ ಐಕಿತೆ ಕಾರ್ ಕೈ ಉಂಡ. ಜಿ ಐಕೆ ಬುಗಿಯ ಕಾರ್ ಮನ್ಪಾರು. ಪಂಡೊಲಿ ದಾನೆ ಪಂಡ್ರವಲ್ಲಿ. ಇಜ್ಜಪ್ಪ ಓಡೆ ಆಯ್ತು ಆತ್ತೆ ಪುದರ್ ಕೊಡ್ತೆ ಟೈರ್ ಟೈರ್ ನೋಡು. ನಮ್ಮ ಪೂರೆಲ್ನ ವಿಭಿನ್ನವಾದ ತೋಡಿಗೆ ಎನ್ನ ಮಿತ್ತ ಬೆಚ್ಚನ ಇಟ್ಟು ತೋಜಿಕೊಡಚ್ಚಿ. ಅಂಡ್ ನಮ್ಮ ಆಲ್ಮೋಸ್ಟ್ ಉಜಿರೆಗೆ ಬತ್ತ. ಇತ್ತೆ ನಮ್ಮ ಮಾಮನ್ನೆರ್ ಬರ್ಪೆರ್, ಸೊ ಉಜಿರೆ ಗತ್ತಿ ಬೆಳ್ತಂಗಡಿಗೆ ಎತ್ತಿಜ್ಜ ಉಜಿರೆ ಕೊಡೆತ್ತು. ಬೆಂಚಿನ ಪಾರ್ಟಿ ನಮ್ಮದು, ನಮ್ದೇ ಹಾವಲಿ, ಯಾರೇನ್ ಕೇಳುದು? ಕುರ್ಚಿ ಹಾಕಿರೋ ಸ್ಟೇಜಿನ ಸೆಂಟ್ರಿಗೆ, ಶಿಳ್ಳೆ ಹೊಡೆಯಿರೋ ಇವರ ಎಂಟ್ರಿಗೆ. ಡಾಂಗ್ ಕಿಟಗ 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 ಡಿಂಗ್ ಡಾಂಗ್. ಹ್ಮ್ ಹ್ಮ್ ಹ್ಮ್. ಈ ನಾಯಿ ಪ್ರೇಮಿ. ನನ್ನವರ. ಓ. ನನ್ನವರ ಪ್ಲೀಸ್ ಅನ್ನಿ. ನಾನ್ ಏನು ಮಾಡ್ಲಿ ಸ್ವಾಮಿ, ನನ್ನ ಹುಡುಗಿ ನಾಯಿ ಪ್ರೇಮಿ. ಸೊ ಐಕ್ಯ ನೀರಿನ ಮದಿ ಮೇಲೆ ಇನ್ನು ಬೆಳ್ತಂಗಡಿ ಸಂತೆಗಟ್ಟೆ. ತಂಜಿ ರೋಡೇ ಪಾಗೆರ ಇಕ್ಲೇ ಪಕ್ಕ ಸಿಟ್ಟು ಆರಾಮ ಪೋಪ. ಬುಡದಿ ಪಿರವು ಕೊಲ್ಲನೆ ಬೇಜಾರಪ್ಪನ ಕಣ್ಣನ್ಯಾಗ. ಖುಷಿ ಅಲ್ಲ. ಇಂಚಿನ ಕಣ್ಣನಿ ಬಿಡು. ಮದಿಮಾರ ತುಂಬು ಬಲ ಕೈತ ಮುಟ್ಟಡಿ ಕೊಲ್ಲು ದಪ್ಪನಾಕ್ಲ. ಮದಿಮೆ ಅದಕ್ಕ ಹೊರ ಪೋಲ ನನ್ಪಿರು. ಅನ್ನಪ್ಪ. ಯಾನ್ ಅಂಚನೆ ಪೋಪೆ. ಬಾಯ್. ಎಂಕ್ಲ ಅಣ್ಣೆ ಅಣ್ಣ ಹಾಯ್ ಬಲ್ಲಣ್ಣ, ಹಾಯ್ ಬನ್ನಿ, ಹಾಯ್ ಬನ್ನಿ. ಶೆಟ್ ಆರ್ ತೂಯಿಚಿರತ್ತ ಒಲ್ಲೆರು ಮಾಮೂಲೆರು. ಅಣ್ಣಂತಾರೆ ಅಣ್ಣೆ ಹಾಯ್ ಬನ್ನಿ, ಹಾಯ್ ಬನ್ನಿ. ಆರ್ ತೂಪಿಜಿರ್. ಮಾಮ ಬರ್ತದಂಡೆ, ಹಸ್ಬೆಂಡ್ ಬರ್ತದಂಡೆ. ನನ್ನ ಅಮ್ಮ ಬರ್ರ ರೀಸಿಟ್ ಕಾಲಿಂಡು. ಬುಡ್ತಿನ ಮಂಡ ಉಜಾನೆ ಬಂಗೋಡು ಎಂಜಾನ ಅದು ಬುಕ್ಕ ಲಾಸ್ಟ್ ಮುಣ್ಣನೆ ಆ ಅಂತ ಕೊಕ್ಕಡಗೆ ಎತ್ತುದಾಂಡೆ ಮಾನ್ಯ ಕೊಂಜಿ ಬಾಕಿ. ನಾಕ ಮುಂಗುದ ಬರ್ತಿರಟ್ಟ ಇಲ್ಲು. ತುಲಮ್ಮ ನಮ್ಮ ಮ್ಯಾಚಿಂಗ್ ಮ್ಯಾಚಿಂಗ್ ಬೊಲ್ದು ಇರ್ನ ಸೀರೆನ ಬ್ಲೌಸ್. ಅಮ್ಮ ಹಾಯ್ ಪಲ್ಲೆ. ಅಂದ ಮಾರನೆ. ಅಮ್ಮ ಫುಲ್ ಕೊಡೆ ತೊರಕ್ಕೆ. ಇಂದು ಎಂಚ ಆಪುಂಡು ಸುಶೀಲ ಪೋಪನ? ರಿಕ್ಷಾಡೆ. ಸುಶೀಲ ಪೋಪನ ಕುಟುಂಬದೆಲ್ಲಡೆ ಉಪ್ಪುನ ಖುಷಿ ಆಪುಂಡು, ಖುಷಿ ಅವರಿಗೆ. ನನ್ನ ಯಾಲ ಬರೋಡದ ಕುಟುಂಬದಿಲ್ಲಗ. ಆಂಡ್ ನಮ್ಮ ಇತ್ತೆ ಸುಶೀಲಗೆ ಎತ್ತೊಂದು ಬತ್ತ. ಸುಶೀಲದ ದೇವಸ್ಥಾನದ ಕೈತಲ್ಲಿ ಪುನಃ ಸುದಿತ್ತಡೆ ಮಟ್ಟ ಇತ್ಯ. ಸೊ ವ್ಯೂ ತುಲೆಗೆ ಮುಲ್ಪದ ಒಂಜಿ ನೇಚರ್ ಬ್ಯೂಟಿ ಮಸ್ತ್ ಶೋಕ್ ಇಪ್ಪುನ ಮೂಲು. ಆ್ಯಂಡ್ ಬಟ್ ಮಾತ್ರ ರೋಡ್ ಮಾತ್ರ ಎಲ್ಲಿ ಆಂಡ್ ಕಟ್ಟುದು ಬಜಿ ಕಟ್ಟುದು ರೋಡ್. ಅಮ್ಮ ಮೂಡಾಯ್ತಮ್ಮ. ಈ ರೋಡ್ ತುಲೆಗೆ ಬಾರಿ ಶೋಕ್ ಮಂತಿದ್ದೇರು. ದುಂಬು ಬತ್ತ ಇಂಚ ಇಜ್ಜಂಡೆ ಬಜಿ ಕಲ್ಲು ಎಲ್ಲೆ ಸಾದಿತ್ತನೇನು ಮಲ್ಲ ರೋಡೆ ಮಂತ್ ಕೊಡ್ತೇರು. ಅಂಚಿ ಇಂಚಿ ತೋಟ ಒಂಥರ ಪೋರ ಬಾರಿ ಖುಷಿ ಆಪು ನಮಕ್. ಬಣ್ಣಾರು ಕಾಂದನ್ನ ಕೊರ್ತಾ ಬುಡದ. ಇದು ಮೂಲನೆದ ಹೋಗು ನಮ್ಮ ಬನ್ನಗ ಬರ್ಪದೇವ್ರೆ. ಚೂ ಅವೇನ್ ಚಿದಿ ಇತ್ತೆ ಇಜ್ಜಿ ಈ ಸರ್ತಿ ದೆತ್ತುದೇರು ಇಂದೆ. ಆಫ್ ರೋಡ್ ಹೋಯ್ಲೆಗ. ನಮ್ಮ ಸುದಕ್ಕೆ ಹಾ ತುಲೆ. ಫೈನಲಿ ನಮ್ಮ ಶಿಶಿಲ ಗೆತ್ತಿ ಅಂದು ನಮ್ಮ ಗರಡಿದ ಜಾಗ. ಮಸ್ತ್ ನೇಚರ್. ತರವಾಡ ಮನೆ. ತರವಾಡಿ ಇಲ್ಲಗೆ ಎತ್ತದಾಂಡ್ ಅಪ್ಪೆಡ ಪೂರ ಪಾತೆರ್ದುಲ ಆಂಡ್ ಮುಲು ಬಾರು ಪೂರ ಪಾಡ್ದಿತ್ತೇರು. ಅಂಡ್ ಏನನೊಂಜಿ welcome ಅನ್ಪ ರೆಡಿ ಇತ್ತೇರು. ಏರು ನಮ್ಮ ಪುಚ್ಚೆ? ಮ್ಯಾವ್ ಮ್ಯಾವ್. ತೊಲೆ ಈ ಕುರ್ಚಿನ್ ತೂತರ ದುಂಬು ಪೂರ ಒಂದು ಜಾಸ್ತಿ ತೂವರ ತಿಕೊಂದಿತ್ತಂಡೆ. ಒಂದು ಬೆತ್ತದ ಚಾರ್ ಬೂರು ಬೆತ್ತಡ ಪೂರ ಮನ್ಪುನಂಚಿನ. ತುಲೆ ನಮ್ಮ ಶಿಶಿಲ ಏತ್ ಪೊರ್ಲತ ಆ ಒಂಜಿ ನೇಚರ್, ನಮ್ಮ ಪ್ರಕೃತಿ. ನಮ್ಮ ಎತ್ತನಗನೆ ಒಂಜಿ ತಾನದ ಪೂಜೆ ಆದಿತ್ತಂಡು, ಅಕ್ಲು ಪೂರ ನನೊಂಜಿ ತಾನ ಅಡಿತ್ತೇರು. ಒಂದು ದೈವ ಅಂಕುಲು. ನಾಲೈನ್ ತಾನಗ್ಲ ಪೂಜೆ ಆದ ಬೊಕ್ಕ ಪ್ರಸಾದನ ಕೊರ್ಪೆರ್. ಪ್ರಸಾದ ಕೊಡ್ತಾದ್ ನಮಕ್ ತರವಾಡಿ ಇಲ್ಲಲ್ಲ ದೈವಲಿತ್ತು ಅಲ್ಲಲ್ಲ ಪೂಜೆ ಅಂಡೆ. ಈ ಬಾಲ್ಯ ತೊಲೆಗೆ ಪೂರೆರೆಗ್ಲ ಪೊಟ್ಟು ಪಾಡೊಂದಿತ್ತಲ್ಲ, ಅಲೆಂಜಿ ಬಾರಿ ಖುಷಿ ಆಪೇತಂಡೆ. ಪ್ರಸಾದ ಪೂಲ ಕೊರಿಯರು. ಅಡ್ಡ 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 ಅಂಚ. ಬಾಲೆಗೊಂಜಿ ಎಲ್ಯ ತುಂಡು ಪೂ ಕೂರ್ನೆಗೋಸ್ಕರ ಅಕ್ಲೆನ ಕಾರ್ಯ ಬತ್ತ ಬಿಲಕಂತೇರು. ನಡುಟ್ಟು ಅಮ್ಮ ಮೂಲು ಓವಿಪ್ಪುನ ದೇವಿಯಾ? ಹಾ, ದೈವಲ್ ಪೂರ ಅಲ್ಲ ನಿಪ್ಪುನ. ನಾರಾಯಣ ಮಿಗ್ಯಂತ. ಒಂದು ದೇವಿನವರ ಮೂಲ ದೈವ. ಈ ಜಾಗೆಡ್ ದೇವಿ ಆವಾಸ ಇತ್ತದ. ದೈವಲು ಪೂರ ಮೀದ್ ಮುಲ್ತು ಪಿದಡ್ನಂಚಿನ ಜಾಗ. ಪ್ಯೂರ್ ಉಂಡು, ಕೋಲ್ಡ್ ಉಂಡು ಮಾತ್ರ. ಗುಡ್ಡೆದ ನೀರು. ಎಡ್ಡೆ ಬೇಲೆ. ಒಂದು ಒಟ್ಲ ಮಣ್ಣದ ಕೋಟಿ ಚೆನ್ನೇರ್ನಕ್ಲ ಗರಡಿ. ಸಂಕ್ರಾಂತಿದ ಪೂಜೆಗೋಸ್ಕರ ಮಸ್ತ್ ಜನ ಸೇರ್ದಿತ್ತೆರ್. ಎಂಕ್ಲ ನೆನತಿಜ್ಜಂಡ್ ಈತ್ ಜನ ಪೂರ ಬರ್ಪೆರಂದ್. ಅಣ ಗಮ್ಮತ್ ಜನ ಇತ್ತೆರ್. ಬರ್ಸಮ. ಫೈನಲಿ ಬರ್ಸ ಬತ್ತ. ನಮ್ಮ ಚಂಡಿ ತುಲೆ ಅಮ್ಮ ತೋಜಲೆಗೆ. ಒಲ್ಲೆ. ಮುಕ್ಳು ಬಿರೌಡ್ ಬರೋಂದುಲ್ಲೆರ್. ಪೂರ ಚಂಡಿ ಚಂಡಿ. ನಮ್ಮ ಪಪ್ಪ. ಬರ್ಸ ಬರ್ಸ ಬತ್ತಿನ ಮಾರೆ, ಚಂಡಿ ಚಂಡಿ. ಅವು ಪಾಂಡವರ್ನ ಬೆಟ್ಟ, ಪಾಂಡವರ್ನ ಬೆಟ್ಟವು. ಪ್ರಸಾದ ನೀರ ತಿಂದದಂತೆ. ತುಲೆ. ಚಂಡಿ. ಬರ್ಪಿನ ಮಾತ ಭಕ್ತರೆಗ್ಲ ಪ್ರತಿ ಸಂಕ್ರಾಂತಿ ದಾನಿ ವನಸ ರೆಡಿ ಇಪ್ಪುಂಡು. ಸೊ ನಮಲ ವನಸ ಮಂತ್ ದಾಂಡ್. ದೈವಗ ಪ್ರಾರ್ಥನೆ ಪೂರ ಮಂತದಾಂಡ ಅಪ್ಪೆನ ಕಾರ್ ಹತ್ತದ್ಲಾಂಡ್ ನನಪಿದಡ್ನ ಅಂಡೆ ನಮ್ಮ ಪಿದಡ್ಯ ಚೂರು ಸೀರೆ ತಿರ್ತು ಪಾಡ್ಲಕ್ಕ. ಅಲ್ಲ ಕಾರ್ ಚೂರು ಸೀರೆ ತಿರ್ತು ಪಾಡ್ಲಕ್ಕ. ಅಲ್ಲ ಕಾರ್. ಪಂಪಿಜ್ಜೆ. ಬಾಯ್. ಬಾಯ್. ಅಮ್ಮ ಜೊತೆ ಪೋದುಕ್ಕ ಅಮ್ಮ ಇಪ್ಪುನಾಗ ಇಪ್ಪುನ ಎನರ್ಜಿ ಬುಕ್ಕ ಇಪ್ಪುಜ್ಜಿ ತಾತನ, ಹೌದಾನೆ ಅಂಚ? ಹಸ್ಬೆಂಡ್ ನ ಡ್ರೈವಿಂಗ್ ಸ್ಕಿಲ್. ನಮ್ಮ ಉಜ್ಜಿರೆಗೆ ಎತ್ತಿ ಆಯ್ತನ್ನ ಮಾಮ ಪೋಯಿರು ನನ್ನ ಅತ್ತಿಗೆ ಬರಡಾತಿ ಅತ್ತಿಗೆ ತಿಕ್ಕಿರ ಹಾಯ್. ಪೋಯಿನಂಚಿನ ಕಾರ್ಯ ಬಾರಿ ಎಡ್ಡೆಡ್ ನೆರವೇರ್ದು ಬತ್ತಂಡು. ಪೂರ ಕುಟುಂಬದಾಗಲ ತಿಕ್ಕಿರ ಮನಸ್ಸುಗಳು ಒಂಚೂರು ಶಾಂತಿ ತಿಕ್ಕಂಡು, ಒಂಜಿ ಬ್ರೇಕ್ ತಿಕ್ಕಲೆಕ್ಕ ಅಂಡ್. ನಮ್ಮ ಇನ್ನಿತ ವ್ಲಾಗ್ ಈತೆ. ನಮ್ಮ ನೆಕ್ಸ್ಟ್ ವ್ಲಾಗ್ ನನೊರ ತಿಕ್ಕಗ. ಆತ್ನೆ ಮುಟ್ಟ like, share, comment and subscribe ಮನ್ಪುನೇನು ಮನಬರ್ಚಿ. Thank you so much.